ಮಾತೆರ್ಲ ವಿಡಿಯೋ ತೂಲೆ ವಿಡಿಯೋ ತೂಲೆ ಸಪೋರ್ಟ್ ಮಾಂಪಲೆ ಫೈನಲ್ ಎಂಗಲ್ನ ಪೂರ್ವಿಕ್ ಅತ್ತಿಗೆಲ್ಲ ಒಂದು ಆಲ್ಬಮ್ ಸಾಂಗ್ ಒಂದು ಆಕ್ಟ್ ಮಾಡ್ತೇರಿ ಏನ್ ಚಾನ್ಮೆ ಪೂರ್ವಿಕ್ ಒಂದು ತಮ್ಮಂದಿರಾಗಿ ಒಳ್ಳೆ ಎಲ್ಲದರಲ್ಲೂ ಒಂದು ಸಪೋರ್ಟ್ ಕೊಡ್ತಾ ಇದ್ದಾರೆ. ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಬಿಕೆ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್. ಎಂಕ್ಲೇನಿ ಒಂಜಿ ಆಲ್ಬಮ್ ಸಾಂಗ್ ಶೂಟ್ ಮಲ್ಪರೆ ಪೋಂದುಲ್ಲ. ಒಂಜಿ ಕನ್ನಡ ಆಲ್ಬಮ್ ಸಾಂಗ್ ನಮ್ಮ ಸಿರ್ಸಿಡ್ದೊಂಜಿ ರಡ್ಡಿ ಜವನೇರ್ ಬೈದೇರು ಕೋಡೆ ಆ್ಯಕ್ಚುಲಿ ಬೈದೇರು. ಈವ್ನಿಂಗ್ ಒಂದು ನೈಟ್ ಶೂಟ್ ಇತ್ತು, ಅಂಜೆ ನಿನ್ನ ಕಾಂಡಂತೆ ಶೂಟ್ ಮಲ್ತೊಂದುಲ್ಲ. ದೂರ ಹೊಡೆದು ಬರ್ತದ ನಮ್ಮ ಒಂಜಿ ಸೈಡ್ ಹಿಡ್ದು ಶೂಟ್ ಮಲ್ಪರೆ ಆಕಲಿ ಬೈದೀನಿ ಅಲ್ಪಾರ್ದು ಪಂಡ ನಮ್ಮ ವರ್ಕ್ ಪೂರ ತೂದು ಎಂಕಲೆ ಮಲ್ತು ಕೊರಡು ಪಂಡದೊಂಜಿ ಬೈದೀರು. ಬಟ್ ಮಲ್ಲದಲ್ಲೊಂದು ಹೊತ್ತು ಆಲ್ಬಮ್ ಸಾಂಗ್ ಒಂದು ಒಂಜಿ ಕನ್ನಡ ಅಂಚ ಆಕಲೆಗೆ ಒಂಜಿ ಸಪೋರ್ಟ್ ಕೊರಡು ಆಕಲೆ ಒಂಜಿ ಪರಿಚಯ ಮಲ್ಪೆನೆಗ್ಲೆಗ್ ನಮ್ಮ ಜವನೇರು ಅರ್ಜನ. ಹಾಯ್ ಹಾಯ್ ಹೆಸರು ವಿನಾಯಕ್ ಅಂತ. ವಿನಾಯಕ್. ಹಾಯ್ ಸಾಗರ್ ಅಂತ ಅಂಚ ಮಕ್ಕಳು ಸಿರ್ಸಿಡ್ದು ಬೈದೀನಿ. ಸಿರ್ಸಿಂದ ಇಲ್ಲಿವರೆಗೆ ಹೇಗಾಯಿತು ಜರ್ನಿ? ತುಂಬ ಚೆನ್ನಾಗಿತ್ತಲ್ಲ. ಮತ್ತೊಂದು ಆಲ್ಬಮ್ ಸಾಂಗ್ ಮಾಡ್ತಿದ್ದೀರಾ? ಹೌದು. ಹಾಗೆ ಅದ್ರ ಬಗ್ಗೆ ಸ್ವಲ್ಪ ಹೇಳಿ ಜನರಿಗೆ. ಏನಂದರೆ ಒಂದು ಕಾನ್ಸೆಪ್ಟ್ ರೆಡಿ ಮಾಡ್ಕೊಂಡ್ರು ಫಸ್ಟ್, ಅಂದರೆ ತಾಯಿ ಬಗ್ಗೆ ಮಾಡಬೇಕು ಓಕೆ ಅಂತ ಅಂದ್ಕೊಂಡು ಸಾಂಗ್ ರೆಡಿ ಮಾಡ್ಕೊಂಡೇ ಆಗಿತ್ತು. ಆಮೇಲೆ ವಿಡಿಯೋ ಶೂಟ್ ಮಾಡಬೇಕಿತ್ತು, ನಮ್ಮಲ್ಲಿ ಅಷ್ಟು ಚೆನ್ನಾಗಿಲ್ಲ ವಿಡಿಯೋ ಶೂಟ್ ಗ್ರಾಫರ್ಸ್ ಎಲ್ಲ. ಓಕೆ, ಅದಕ್ಕೋಸ್ಕರ ನಿಮ್ಮ ಕಾಂಟ್ಯಾಕ್ಟ್ ಮಾಡ್ಕೊಂಡು ಇಲ್ಲಿ ಬಂದಿರೋದು. ತುಂಬ ಚೆನ್ನಾಗಿ ರೆಸ್ಪಾನ್ಸ್ ಮಾಡ್ತಿದ್ದಾರೆ. ಇವ್ರ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ನಮ್ಮ ಕಡೆನೂ ಎಲ್ಲ ಕಡೆ ತುಳು ಅರ್ಥ ಆಗೋದಿಲ್ಲ, ಬಟ್ ನಾವು ಆದರೂ ನೋಡ್ತೀವಿ ತುಳು ಚಾನಲ್ಸ್ನ. ಓಕೆ, ಹಾಗಾಗಿ ಒಂದು ಸಪೋರ್ಟ್ ಇರಲಿ. ನಿಮಗೂ ನಮ್ಮದೊಂದು ಸಪೋರ್ಟ್ ಇದೆ, ಹಾಗಾಗಿ ನಿಮ್ಮ ಬಗ್ಗೆ ಹೇಳಿ. ನಮ್ಮ ಬಗ್ಗೆ ಅಂದರೆ ಅದೇ ನಾವು ನಮ್ಮ ಫ್ರೆಂಡು ಒಳ್ಳೆ ಲಿರಿಕ್ಸನ್ನು ಬರೆದು ಓಕೆ ಅವನನ್ನು ಹಠದಲ್ಲಿ ಈ ಸಾಂಗನ್ನು ಮಾಡಲೇಬೇಕು ಅಂದ್ಕೊಂಡು ಅಲ್ಲಿಂದ ಇಲ್ಲಿಗೆ ಬಂದಿದ್ದೀವಿ. ಓಕೆ, ನಿಮ್ಮೆಲ್ಲರೂ ಸಪೋರ್ಟ್ ಇರಲಿ ಅಂತ ನಾನು ನಿಮ್ಮಲ್ಲಿ ಕೇಳ್ಕೊಳ್ತಾ ಇದ್ದೀನಿ. ಹಾಗೂ ಇವರು ಒಳ್ಳೆ ಸಪೋರ್ಟ್ ಕೊಡ್ತಾ ಇದ್ದಾರೆ. ನಾವು ಅಲ್ಲಿಂದ ಇಲ್ಲಿ ಬಂದಾಗ ಒಳ್ಳೆ ಒಂದು ತಮ್ಮಂದಿರಾಗಿ ಒಳ್ಳೆ ಎಲ್ಲದರಲ್ಲೂ ಒಂದು ಸಪೋರ್ಟ್ ಕೊಡ್ತಾ ಇದ್ದಾರೆ. ಹಾಗೆ ಒಳ್ಳೇದಾಗಲಿ ಅಂತೇಳಿ. ಹೌದು, ಹಾಗೆ ಇಂಚ ಆಲ್ಬಮ್ ಸಾಂಗ್ ಮಕ್ಕಳು ಮಲ್ತೊಂದುಲ್ಲೇರಿ. ಈ ಆಲ್ಬಮ್ ಸಾಂಗ್ ಯಾವಾಗ ರಿಲೀಸ್ ಆಗ್ತಾ ಇದೆ? ಮದರ್ಸ್ ಡೇಗೆ ರಿಲೀಸ್ ಮಾಡ್ಬೇಕಂತ ಇದ್ದೀವಿ. May 7th ಈವ್ನಿಂಗ್ ಮೊನ್ನ ಮದರ್ಸ್ ಡೇ ತಾನಿ May 7th ಬೈ ಈವ್ನಿಂಗ್ ಹಾಕಲ್ಲ. ಯೂಟ್ಯೂಬ್ ಯಾವ ಚಾನಲ್ ಬರ್ತದೆ? ವಿನಾಯಕ್ ಮ್ಯೂಸಿಕ್ ಅಂತ ಹೇಳಿ. ವಿನಾಯಕ್ ಮ್ಯೂಸಿಕ್ ಪನ್ಪಿನ ಒಂಜಿ ಯೂಟ್ಯೂಬ್ ಚಾನಲ್ ಉಂಡು. ಆ ಚಾನಲ್ಡ್ ರಿಲೀಸ್ ಆಪುಂಡು. ಅವಾಗ ಹಾಕಲ್ಲ ವೀಡಿಯೋಸ್ನು ಮಾತೆರ್ಲ ತೂಲೆ ಅಕ್ಲೆಗೆ ಒಂಜಿ ಸಪೋರ್ಟ್ ಮಲ್ಪಲೆ. ಒಂಜಿ ಜವನೇರು ಸೇಡ್ದು ಒಂಜಿ ಎಡ್ಡೆ ಒಂಜಿ ಅಮ್ಮನ ಬಗೆತ ಒಂಜಿ ಸಾಂಗ್ ಮಲ್ದೇರು. ಒಂಚೂರು ರ್ಯಾಪ್ ಟೈಪ್ದ ಸಾಂಗ್ ಒಂದು ಒಂಜಿ ನಾರ್ಮಲ್ ಸಾಂಗ್ ಆತು ಎಡ್ಡೆ ಉಂಡು ಸಾಂಗ್. ಅಂಚ ಅದು ನಮ್ಮ ಸಪೋರ್ಟ್ ಮಲ್ತೊಂದುಲ್ಲ ಅಕ್ಲೆಗೆ. ಅಕ್ಲೆಗೆ ಒಂಜಿ ಸಪೋರ್ಟ್ ಉಪ್ಪಡು. ಅಕ್ಲೆ ಫ್ಯೂಚರ್ ಪ್ಲ್ಯಾನ್ಸ್ ಮಾತಾಕಲ ಸುಮಾರು ಉಂಡು. ಐಕ್ಲ ನಮ್ಮ ಒಂಜಿ ಎಡ್ಡೆ ಆವಡ ಬಂದು ಅಪ್ಪನೊಂದು ಆಲ್ ದಿ ಬೆಸ್ಟ್ ಹೇಳ್ತಾ ಇದೆ. ಒಳ್ಳೆಯದಾಗಲಿ, ಮುಂದಿನ ಪ್ರಾಜೆಕ್ಟ್ ಎಲ್ಲ ಒಳ್ಳೆಯದಾಗಲಿ. ಇದು ಆ್ಯಕ್ಚುಲಿ ತುಳು ನಮ್ಮದು ಚಾನಲ್, ಹಾಗಾಗಿ ತುಳುವಲ್ಲೇ ಹೇಳ್ತೇವೆ, ಜನರಿಗೆ ಅರ್ಥ ಆಗಬೇಕಲ್ಲ. ಹಾಗಾಗಿ ಕನ್ನಡದವರಿಗೆ ಅದೇ ನಾಡಿದ್ದು 7ನೇ ತಾರೀಕು ಮೇ 7ನೇ ತಾರೀಕಿಗೆ ಇವ್ರದ್ದೊಂದು ಆಲ್ಬಮ್ ಸಾಂಗ್ ರಿಲೀಸ್ ಆಗ್ತಾಯಿದೆ. ಒಳ್ಳೆ ಸಾಂಗ್, ಎಲ್ಲರೂ ಸಪೋರ್ಟ್ ಮಾಡಿ. ಮತ್ತು ಇವರು ಚಾನಲ್ ವಿನಾಯಕ್ ಮ್ಯೂಸಿಕ್ ಅನ್ನೋ ಚಾನಲಲ್ಲಿ ಬರ್ತಾ ಇದೆ. ಇದು ಅದನ್ನು ಸಬ್ಸ್ಕ್ರೈಬ್ ಮಾಡಿ, ಲೈಕ್ ಮಾಡಿ, ಶೇರ್ ಮಾಡಿ, ಹಾಗೆ ಕಮೆಂಟ್ ಮಾಡ್ತಾಯಿರಿ. ಏನೇ ಇದ್ದರೂ ಕಮೆಂಟಲ್ಲಿ ತಿಳಿಸಿ ಹಾಡು ಹೇಗಾಗಿದೆ ಮತ್ತು ಏನಾದರೂ ಕರೆಕ್ಷನ್ ಇದ್ದರೆ ಹೇಳಿ, ಸಪೋರ್ಟ್ ಮಾಡಿ. ಓಕೆ, ಹಾಗಾದರೆ ಈಗ ನಾವು ಶೂಟ್ ಮಾಡಲಿಕ್ಕೆ ಹೋಗ್ತಾಯಿದ್ವಿ. ಹೋಗೋಣ, ಹೇಗೆ ಆಗ್ತದೆ ನೋಡ. ಹೋಯ್ದಾ? ರೆಡಿ ಮಾಡ್ತಿದ್ದೀರಾ ಅಂತ ರೆಡಿ. ನಮ್ಮ ಧನುಲ್ಲಿ ಅಸಿಸ್ಟೆಂಟ್ ಕ್ಯಾಮ್ರಾಮ್ಯಾನ್ ಶೂಟ್ ಆವೊಂದುಂಡು. ಪಲ್ಯಕಾಂಡೆ 5 ಗಂಟೆಗೆಲ್ಲ ಹಾಕೊಂಡು ಬೈದ ಅಂಚ ಇತ್ತೆ ಕೆಲವು ಶಾರ್ಟ್ಸ್ ಆಂಡು ಒಂಜಿ ರೋಡ್ ಸೈಡ್ ಶೂಟ್ ಮಾಡ್ತಂದಿಲ್ಲ. ಒಂಜಿ ನಮ್ಮ ಮೇ ಫ್ಲವರ್ದ ಲೊಕೇಶನ್ ಉಂಡು. ಅಂಚ ಐನು ಯೂಸ್ ಅನ್ಪುಗ ಅಂದ ಜಿಗ್ಗುಂಡು ಕೆಂಪು ಅದು ಅಂಚ ಅದು
ಎಡ್ಡೆ ತಿಕ್ಕೊಂಡು ಒಂದು ಮೂಲ್ದು ಎತ್ತೊಂದಲ್ಲ ಈಗ ನಾ ವಾಕ್ ಶಾಟ್ ಎತ್ತೊಂದಲ್ಲ ರೀ ಕೆಲವು ಆಂಡಿ ಶಾರ್ಟ್ಸ್ ಪೂರ ಇದು ವಾಕ್ ಶಾಟ್ ಪೂರ ದೆಪ್ಪುಗ ಎಡ್ಡುಂಡು ಎಡ್ಡೆ ವೈಬ್ ಉಂಡು ಲೊಕೇಶನ್ ಇತ್ತದ ಕಾಂಡೆದ ನಮಗೆ ಫೋಟೋಗ್ರಫಿ ವಿಡಿಯೋಗ್ರಫಿ ಕಾಂಡೆದ ನಮ್ಮ ಈ ಲೈಟಿಂಗ್ ಪೂರ ಎಡ್ಡೆ ಎಂದು ಹಾಕೊಂಡು ಎಡ್ಡೆ ರಿಚ್ ತಿಕ್ಕೊಂಡು ಫೋಟೋಸ್ ಆಡಿ ವೀಡಿಯೋ ಆಡಿ ಅಂಚಾದು ಮಾತ ಕಾಂಡೆನೇ ಬೈತ 5 ಗಂಟೆಗೆ ರೆಡಿ ಇಲ್ಲ ಪೂರ ಅಂಚ ವೆಯ್ಟ್ ಮಂತೊಂದಿತ್ತ ಒಂಚೂರು ಹಾಜರೆ ಅನಾಗ ಶೂಟ್ ಸ್ಟಾರ್ಟ್ ಮಾಡ್ತದ ಎಡ್ಡುಂಡು ಲೈಟ್ ಸ್ಕೈ ಪೂರ ಎಡ್ಡೆ ತಿಕ್ಕೊಂದುಂಡು ತೂಕ ಇಂಚ ಹಾಕೊಂಡು ಬಂದು ತೂರೆ ಒಂಜಿ ನರಮಣಿ 10 ಗಂಟೆ ಲಕ್ಕದ್ದು ಶೂಟ್ಗೆ ಬರೋದಿಲ್ಲ ಮೇರೆ ಇಂಚ ಬತ್ತನೆ ಇಂಚ ಶೂಟ್ ಆವ ಚೈತು ಬಯಲ ಕಾಲೇಜ್ ಬಯಲ ಚಾ ರೆಡಿ ಅಂಡ ಅಂಚ ಎಂಕಲ್ ಚಾ ಪರಿಯರ ಬತ್ತ ಇಂಜಿ ಚಾ ಪಾರ್ಕ ಅಮ್ಮ ಅಣ್ಣ ಚಾ ಅಂಚ ಎಂಕಲ್ನ ಒಂತೆ ಶಾರ್ಟ್ಸ್ ಆಂಡ್ ಇಲ್ಲದ ಇಟ್ಟೇನೆ ಕೂಡ ಒಂಚಿ ಕಲ್ಲದ ಕೋರೆ ಉಂಟು ಆ ಕೋರೆದ ಇಟ್ಟೆ ಒಂಜಿ 2 ಶಾರ್ಟ್ಸ್ ತೆತ್ತೊನ್ಗೆ ಅಂದು ಪೋಂದಿಲ್ಲ ಆ್ಯಕ್ಚುಲಿ ಇನ್ನು ಸಾಂಗ್ ಅಮ್ಮನ ಒಂಜಿ ಬೇಸ್ಡ್ ಉಂಡು ಒಂಜಿ ಅಮ್ಮನ ಫೀಲಿಂಗ್ಸ್ ಇತ್ತನಕ್ಲೆಗೆ ಈ ಸಾಂಗನ್ನು ತೂವಲಿ ಅಮ್ಮ ಮಾತೆರೆಗೆಲ್ಲ ಇಷ್ಟನೇ ಅವಾಗ ಆಯ್ತಾ ಬೇಸ್ಡ್ ಒಂಜಿ ನಂತರ ರ್ಯಾಪ್ ಸಾಂಗ್ ಇಂಜದಲ್ಲ ಭಯಂಕರ ಫೀಲಿಂಗ್ ಸಾಂಗ್ ಉಂದತ್ತು ರ್ಯಾಪ್ ಸಾಂಗ್ ಒಂದು ಒಂಜಿ ಕೇನ್ನಾಗ ಒಂಜಿ ಮಜಾ ಉಂಡು ಆ್ಯಕ್ಚುಲಿ ಮಕ್ಳು ಸಿರ್ಸಿ ಹಿಡ್ದು ಬೈದೀನಿ ಅವಾಗ ನಮ್ಮ ಮಕ್ಳಿಗೆ ಒಂಜಿ ಸಪೋರ್ಟ್ ಆದ ಬಲೆ ಮಲ್ತು ಕೊರ್ಕ ಅಂತ ಬಂಡೆ ಅಂಕಲ್ ಅದು ದೂರ ಹೊಡೆದು ನಮ್ಮ ವರ್ಕ್ ತೂದು ಸಿನಿಮಾಟೋಗ್ರಫಿ ತೂದು ಮಕ್ಳು ಬರ್ತೀನಿ ಹಿರೇ ಮಲ್ತು ಕೊರಡು ಕಂಡದು ಇವಾಗ ಅದು ದೂರ ಹೊಡೆದು ಬಂದಾಗ ನಮ್ಮ ಮುಲ್ಪನೆ ಚೂರು ಲೊಕೇಶನ್ಸ್ ತೂದು ಮಲ್ತು ಒಂದಪ್ಪನು ಶಾರ್ಟ್ಸ್ ದಿತ್ತೊಂದಿಲ್ಲ ಮೂಲು ಒಂದು ಕಲ್ಲದ ಕೋರೆ ಪೂರ ಇತ್ತೇನೆ ಲಗಡಿ ಪೋತು ನಾನು ನಂಗೆ ಪೂತುಲೆ ಬಾರಿ ಶೋಕುಂಡು ನಮ್ಮ ಒಂಜಿ ಪದವು ಪ್ಲೇಸ್ ಉಂದು ಅಂಡಲ್ಲ ಸ್ವಲ್ಪ ಇಂಚಿನ ಮಾತ ಪೂ ಒಂಜಿ ಡಿಫ್ರೆಂಟ್ ಆದ ಬೈದೆ ಅಂತ ನೆಕ್ಸ್ಟ್ ಫುಲ್ಲು ನಮ್ಮ ಈ ಕಲ್ಲದು ಒಂಜಿ ಕೋರೆ ನಮ್ಮ ಇಲ್ಲಿ ಕಟ್ಟಿದರೆ ಮತ್ತು ಕಲ್ಲು ಮತ್ತು ಯೂಸ್ ಮಾಡ್ತಿರತ್ತೆ ಆಯ್ತು ಒಂಜಿ ಕೋರೆ ಇಂಚ ಅವಲೊಂಜಿ 2 ಶಾರ್ಟ್ಸ್ ದೇತವನಿಗೆ ಬಂದು ಬರ್ತೀನಿ ತೂಕ ಇಂಚಾಪ್ನು ಅಂಚೆ ನಮ್ಮ ಇತ್ತೆ ಕೋರದಲ್ಪ ಅದು ಒಂಜಿ ಕೊಳತಡೆ ಬತ್ತ ಲಾಸ್ಟ್ ಟೈಮ್ ಏನು ತರವಾಡು ಲಾಗ್ಡ್ ತೋಜದಿತ್ತೆ ಕೊಳ ತೂದುಪ್ಪಾರು ಬಾರಿ ಮಲ್ಲ ಒಂಜಿ ಕೊಳ ಇತ್ತೆ ಒಂಚೂರು ನೀರು ಕಮ್ಮಿ ಉಂಡು ಆ್ಯಕ್ಚುಲಿ ಇಜಿಂದ ಬರ್ಸದಪ್ಪ ಮತ್ತು ಭಯಂಕರ ನೀರು ಉಪ್ಪುಂಡು ಇಡೆ ಮುಟ್ಟಪ್ಪುಂಡು ಇತ್ತೆ ಒಂಚೂರು ಕಮ್ಮಿ ಉಂಡು ಅಂಚ ನಮ್ಮ ಸಿರ್ಸಿದ ಜವನೇರ್ನ ಒಂಜಿ ಆಲ್ಬಮ್ ಸಾಂಗ್ ಐಕ್ ಒಂಜಿ ಅವು ಅಪ್ಪೆನ ಬಗ್ಗೆ ಟೈನ್ ಹಿಡ್ದವ್ರು ಐಕ್ ಒಂತೆ ವಿಜುವಲ್ಸ್ ಎಕ್ಸ್ಟ್ರಾ ಬೋಡಿತ್ತು ಅವಾಗ ಇನ್ನು ನಮ್ಮ ಅಂಜಿ ಅಪ್ಪೆನಲ್ಲ ಮಗನಲ್ಲ ಅಂತ ಸೀನ್ಸ್ ಬೋಡಿತ್ತು ಬಂದು ಅಕ್ಕಲು ದೂರ ಹೊಡೆದು ಬತ್ತನೆ ಹಿಡ್ದವ್ರು ನಮಕ್ ಅಕ್ಲೆ ಅಲ್ಪ ಏರ್ಲ ಆರ್ಟಿಸ್ಟ್ ಮುಲ್ಪಲೆ ಲೆತ್ತೊಂಬರ್ ಪ್ಲೇಕ್ ಇಚ್ಚಿ ಅಂಚ ಅದು ಎಂಕ್ಲು ಮುಲ್ಪದಿನ ಎಂಕಲ್ ಅಂಜಿ ಆರ್ಟಿಸ್ಟನ್ನು ಪಾಡೋದಿಲ್ಲ ಅವು ಆರ್ಟಿಸ್ಟ್ ಮೂಲು ರೆಡಿ ಆತೇರಿ ಅವು ಏರ್ ಪಂಡ ನಮ್ಮ ಪೂರ್ವಿಕ್ ಹಾಯ್ ಬಲ್ಲೆ ಪೂರ್ವಿಕ್ ಮೊದಲು ಚಡ್ಡಿ ರೆಡಿ ಆತೆ ಪೂರ್ವಿಕ್ ಇಂಚು ಬಲ್ಲಿ ಪಾತಿರ್ಲಿ
ಅಂಚ ಪೂರಿಕ್ ಫಸ್ಟ್ ಟೈಮ್ ಒಂಜಿ ಎಂಗ್ಲ ಆಲ್ಬಮ್ ಸಾಂಗ್ ಆಕ್ಟ್ ಮಂತಂದುಲ್ಲೆ ಪೂರಿಕ್ ಇಡದಿಲ್ಲ ಎಂಚ ಆವೊಂದುಂಡು ಮೇ ಪೂರಿಕ್ ಎಂಚ ಆವೊಂದುಂಡು ಖುಷಿ ಆವೊಂದುಂಡಾ ಸೂಪರ್ ಅಂಚ ಒಂಜಿ ಅಪ್ಪೆ ಬಾಲೆನ್ ಸಾಂಕು ನಂಚಿನ ಕೆಲವೊಂಜಿ ಒಂದು ಸೀನ್ಸ್ ಐನು ಶೂಟ್ ಮಲ್ಪೆರಲ್ಲ ಐತೆ ಅಂಚ ಪೂರಿಗೆ ಅಡ್ಡಿ ಬಾಳದ ರೆಡಿ ಆತಿ ಅಂಚಿತ್ತ ಪೂರಿಗೆ ಒಂಜಿ ಮೀಪುನ ಒಂಜಿ ಸೀನ್ ಉಂಡು ಪೂರಿಗೆ ಮೀಪಾವಣ ಅದ ಪೂರಿಕ ಮೀ ಯಾರು ರೆಡಿ ಇಲ್ಲ ನೈ ಮೀ ಯಾರು ರೆಡಿ ಇಲ್ಲನಾ ಅವು ಬರಂಚಿನ ಸುಮಾರು ದಿನ ನಮ್ಮ ಪೂರಿಕ್ ಲಾಗಡ್ ತೋಜೊಂದಿಜ್ಜಂಡೈ ಭಯಂಕರ ಬಿಸಿ ಇತ್ತೆ ಓಲು ತೂಂಡಲ ತಿಕ್ಕುನೇಜೆ ಕೈಕೇ ದಿಕ್ಕುಜೆ ತಿಳಿಕದಲ್ಲ ಅಣ್ಣ ಲಾಟ್ ಪೋಟು ಇಂಚ ಪೂರಿಕಿನಿ ಎಂಜಿ ಆಲ್ಬಮ್ ಸಾಂಗ್ ಫೈನಲಿ ಫಸ್ಟ್ ಟೈಮು ಪೂರಿಕ್ ಅದ ಅಂಚ ಇದು ಪೂರಿಕನೊಟ್ಟಿಗೆ ಬೊಕ್ಕೊಂಜಿ ಜನ ಆಕ್ಟ್ ಮಲ್ಪೆರ್ ರೆಡಿಯ ಒಂದು ಬರೊಂದುಲ್ಲೇರು ಅವು ಏರಂದು ಪಂಡ ಏರ್ ಮ್ಯಾ ಪೂರಿಕ್ ಏರು ಓ ಬೇರೆ ಅಮ್ಮತ ಅಂಚ ಅಪ್ಪೆ ಅಮ್ಮ ಮಲ್ಲಿಕತ್ತಿಗೆ ಅಂಚ ಪೂರ್ವಿಕ್ಲ ಆರ್ಲ ಐನು ಆಕ್ಟ್ ಮಲ್ಪೆರೊಲ್ಲಿರುತ್ತೆ ಅಂಚತ್ತೆ ರೆಡಿ ಆವೊಂದುಂಡು ನಂಗೆ ಅರ್ಜೆಂಟ್ ಶೂಟ್ ಡ್ಯೂಟಿ ಅದು ಬರ್ತದೆ ಈ ಜನ ಮೂಲೆ ಉಂಡು ನಲ್ತೊಂದು ಅಂಚತ್ತೆ ಶೂಟ್ ಮಲ್ಪೆರೆ ಬಲ ಅಂಚತ್ತೆ ಸೆಟಪ್ ರೆಡಿ ಆತಂಡು ಒಂದು ಎಂಕಲ್ನ ಅಜ್ಜಿನ ಇಲ್ಲು ಎಂಕಲಂಜಿ ಇಲ್ಲಡ ಅಜ್ಜಿ ಇಲ್ಲರು ಆರ್ನ ಇಲ್ಲೊಂದು ತಿರ್ತದ ಅಂಚ ದುಂಬುದೊಂಜಿ ಸೆಟಪ್ ಬೋರ್ಡು ಪಂಡ ಓಲ್ಡ್ ಸೆಟಪ್ಗೆ ಬೋರ್ಡ್ ಅದು ಅಂಚೆ ಇಡೆ ಬರ್ತೀನಿ ಅಂಚೆತ್ತಂಜಿ ತಾರದ ಕಟ್ಟೆಡು ಮೀಪಾವನ ಒಂಜಿ ಸೀನ್ ನಮ್ಮ ಪೂರಿಕ್ನು ಅಂಚ ಜಸ್ಟ್ ಒಂಜಿ ಎಂಚಿನ ಇದೊಂಜಿ ನಮ್ಮ ಒಂಜಿ ನೆನಪುಲೇನು ಒಂದು ಎನ್ನು ನಂಚಿನ ಕೆಲವು ಸೀನ್ ಅದಕ್ಕೋಸ್ಕರ ಅಂಚಿನ ಸೀನ್ ಇತ್ತು ಶೂಟ್ ಮಾಡ್ತೊಂದಲ್ಲ ಇವಾಗ ಪೂರಿಕ್ ರೆಡಿ ಆತ ಪೂರಿಕ್ ರೆಡಿ ಎಸ್ ಕಮಾನ್ ఊరికి మీ పవన్ అడ్డి దొడ్డ నకలు తోందులేరు దొడ్డ మూలు లేరు కొంచెం దొడ్డ మూలు లేరు మీది బాగుంది అత్తయ్య ఓల్డ్ స్టైల్ రెడీ అజ్జి ఆరు పాడా ಚೂರು ಉಂತಲೆ ಬರ್ಚದ ಎಸ್ ಅಂಚ ಎಂಕಲ್ನ ಪೂರಿಕ್ನ ಶೂಟ್ಲ ಅಂಡ್ ಶಾರ್ಟ್ಸ್ ಮಧ್ಯೆ ತೊಂಡ ಅಂಚ ಸಿರ್ಸಿದ ಜವನೇರು ಆ್ಯಕ್ಚುಲಿ ಪೋತೇರು ಒಂದು ಅಕಲ್ ಪೋಯಿ ಬೊಕ್ಕ ಎಂಕಲ್ ಶೂಟ್ ಮಾಡ್ತೀನಿ ಬಟ್ ವೀಡಿಯೋ ಒಂದು ನಡೂಟ್ ಉಂಡು ನಾನು ಅಕಲ್ನ ಶಾರ್ಟ್ಸ್ ಮಾತಂದು ತೋಜಾವ ಐಡ್ದ ಬೊಕ್ಕ ಲಾಸ್ಟ್ಗೆ ವೀಡಿಯೋ ಎಂಡ್ ಆಗುಂಡು ಅಂಚತ್ತೆ ಅಕಲ್ನ ಫೈನಲ್ ಎಂಗಲ್ನ ಪೂರಿಕ್ಲ ಅತ್ತಿಗೆಲ್ಲ ಒಂಜಿ ಆಲ್ಬಮ್ ಸಾಂಗ್ ಒಂಜಿ ಆ್ಯಕ್ಟ್ ಮಾಡ್ತೇರಿ ಎಂಚ ಅನ್ಬೆ ಪೂರಿಕ್ ಕುಚ್ಚಿ ಅಂಡ ಅಂದ ಫಸ್ಟ್ ಟೈಮ್ ಒಂಜಿ ಪೂರಿಕ್ ಒಂಜಿ ಆಲ್ಬಮ್ ಸಾಂಗ್ ಬತ್ತೆ ಎಂಚಲ ಪೋಪೋ ನನ್ನ ಕೈಕ್ ದಿಕ್ಕುಜೆ ಪೂರಿಕ್ ಅದ ಕೈಕ್ ದಿಕ್ಕುಜೆ ಪೂರಿಕ್ ನನ್ನ ಪೂರಿಕ್ ಗೀತ ಸುಮಾರು ಬರ್ಪು ನಾನಿತ್ತ ಆಲ್ಬಮ್ ಸಾಂಗ್ ಪುರ ಮಾತೆರ್ಲ ವೀಡಿಯೋ ತುಲೆ ಪನು ಮಾತೆರ್ಲ ವೀಡಿಯೋ ತುಲೆ ಸಪೋರ್ಟ್ ಮಾಂಪಲೆ ಥ್ಯಾಂಕ್ ಯು ಬನ್ನಿ ಬಾಯ್ see you ಹಾ ಓಕೆ ಶೂಟಿಂಗ್ ಎಕ್ಸ್ಪೀರಿಯನ್ಸ್ ಹೇಗಾಯಿತು? ತುಂಬ ಚೆನ್ನಾಗಿತ್ತು. ನೀವು ಇಷ್ಟೆಲ್ಲ ಸಪೋರ್ಟ್ ಮಾಡ್ತೀರಿ ಅಂತ ಅಂದ್ಕೊಂಡಿರಲಿಲ್ಲ. ತುಂಬ ಚೆನ್ನಾಗಿ ಸಪೋರ್ಟ್ ಮಾಡಿದ್ದೀರಿ. ನಾವು ಅಲ್ಲಿಂದ ಇಷ್ಟು ದೂರ ಬಂದಿದ್ದಕ್ಕೂ ಖುಷಿಯಾಗಿತ್ತು ತುಂಬ ನಮಗೆ. ಅಲ್ಲ, ವಿಡಿಯೋ ಶೂಟ್ ಕೂಡ ಚೆನ್ನಾಗಿ ಮಾಡಿದ್ದೀರಾ, ಔಟ್ಪುಟ್ ಒಳ್ಳೆ ಬರುತ್ತೆ ಅಂದ್ಕೊಂಡಿದ್ದೀನಿ. ನಾವು ಅಂದ್ಕೊಂಡಿದ್ದಕ್ಕಿಂತ ತುಂಬ ಚೆನ್ನಾಗಿ ಮಾಡಿಕೊಟ್ಟಿದ್ದೀರಿ. ಇನ್ನು ಔಟ್ಪುಟ್ ಬರಲಿಕ್ಕಿದೆ ಅಷ್ಟೇ. ಹೌದು,
ನಿಮ್ಮ ಸಪೋರ್ಟ್ ಹೀಗೆ ಇರಲಿ, ಯಾವಾಗಲೂ ನಾವು ನಿಮ್ಮೊಟ್ಟಿಗೆ ಇರ್ತೀವಿ. ನೆಕ್ಸ್ಟ್ ಪ್ರಾಜೆಕ್ಟ್ ಮಾಡುವಾಗ ಕೂಡ ನಿಮ್ಮ ಜೊತೆಗೆ ಬಂದು ಮಾಡ್ತೀವಿ. ಖಂಡಿತ. ಥ್ಯಾಂಕ್ ಯು. ಬರಲಿಕ್ಕೆ ಮಾತ್ರ ಒಂದು 300 ಕಿಲೋಮೀಟರ್ ಅಷ್ಟೇ. ಬರಲಿಕ್ಕೆ ಸ್ವಲ್ಪ ಲಾಂಗ್ ಉಂಟು, ಹೌದು, ಆದರೂ ತೊಂದರೆ ಇಲ್ಲ ಅಲ್ಲ, ವರ್ಕ್ ಆಗಬೇಕಾದ್ರೆ ಬರಲೇಬೇಕು. ಬರಲೇಬೇಕು. ಓಕೆ ಅಂಚಾಂಡ ನಮ್ಮ ಸಿರ್ಸಿದ ಜವನೇರಿನ ಕಡಪೂರ್ನು ಮುಲ್ಪಾರ್ದು ಊರಿಗೆ ಕೋಡೆ ಬೈದೇರಕಲ್ ಕಾಂಡೆ ಬತ್ತನಕಲ್ ಮಧ್ಯಾಹ್ನ ರೀಚ್ ಆಗ್ತೀರಿ. ಮತ್ತೆ ಈಗ ಬಿಟ್ಟರೆ ಎಷ್ಟು ಗಂಟೆ ರೀಚ್ ಆಗ್ತೀರಾ? ಇವಾಗ ಬಿಟ್ಟರೆ ಒಂದು ಮಧ್ಯಾಹ್ನ 4 ಗಂಟೆ 5 ಗಂಟೆಗೆ ಬೈಕ್ ಕಡೆ ಬೈದೀನಿ. ಬಾರಿ ಭಂಗ ಮತ್ತದು ಬೈದೆ ರೆಡಿಯಾಗಿ ಅಂಚಂಜಿ ಆಗಲ ಶೂಟ್ ಕೋಡಿ ಹಿಡ್ದು ಇನಿ ಮುಟ್ಟೆ ಎಂಗ್ಲು ಮಲ್ದು ಶೂಟ್ ಒಂಜಿ ಮುಗಿತ. ನನ್ನ ಆಯ್ತು ಎಡಿಟಿಂಗ್ ಆದು ಔಟ್ಪುಟ್ ಎಲ್ಲಂಜಿ ಹಾಕಲ್ನ ಚಾನಲ್ಡ್ ಬರ್ಪುನ. ಚಾನಲ್ ಹೆಸರು ಹೇಳಿದ್ರು ವಿನಾಯಕ್ ಮ್ಯೂಸಿಕ್ ಪನ್ಪಿನ ಒಂಜಿ ಚಾನಲ್ಡ್ ರಿಲೀಸ್ ಆಪುಂಡು. ಸಪೋರ್ಟ್ ಮನ್ಪ್ಲೇಕ್ಲೆಗ್ ಮಾತೆಲ್ಲ ಕಮೆಂಟ್ಸ್ ಮನ್ಪ್ಲೆ ಎಡ್ಡೆ ಆತಂಡ ಎಂಚ ದಾದ ಇಟ್ಟು ಚೇಂಜಸ್ ಬೋರ್ಡು ಎಂಚಿನ ಅವನ ಹೊಸ ಜವನೇರು ಮಲ್ತೊಂದು ಉಪ್ಪುನು ಅಕ್ಲೆಗೆ ಒಂಜಿ ಸಪೋರ್ಟ್ ಕೊರಲೆ ಮಾತೆಲ್ಲ ಅಪಗಂಡ ಈ ಲಾಗ್ನು ಇಡೆಗ್ ಎಂಡ್ ಮಂತೊಂದಲ್ಲ. ನೆಕ್ಸ್ಟ್ ಲಾಗ್ ಇರ್ತೀಗ ಆತನಂಟ ಟೇಕ್ ಕೇರ್. ಬೈ ಸಿ ಯು. ಬಾಯ್.